ಜನಕ ಮಹಾರಾಜೆ ಬೋಂಟೆಗ್ ಪೋನಗ ಆಯನ ಬೋಂಟೆದ ಕುದುರೆಗೊಂಜಿ ತೊಡ್ಡೆ ತುಚ್ಚುಂಡು. ಆ ಕುದುರೆ ಮರ್ಲ್ ಕಟ್ಟದು ಬಲಿಪೆರೆ ಸುರು ಮಲ್ಪುಂಡು. ಜನಕ ರಾಜಗ್ ಪೋಡಿಗೆ ಸುರುವಾಪುಂಡು. ತನ್ನ ಕಡೆಗಳಿಗೆ ಬತ್ತನ ಪಂಪಿನ ಪೋಡಿಗೆ ಪುಟ್ಟುಂಡು. ಕುದುರೆ ಅಂಚನೆ ತಬಕ್ ತಬಕ್ ಲಾಗೆನಗ ಜನಕ ರಾಜೆ ಅಲ್ಪ ಕೈಕ್ ಸಿಕ್ಕಿನ ಗೋಳಿದ ಬೂರುನು ಪತದು ನೇಲಿಯೆ. ಕುದುರೆ ಅಂಚಿ ಲಾಗಿದು ಪೋಪುಂಡು. ಸರಿ ನನ್ನ ಎಂಚಾಂಡಲ ಜೀವ ಓರಿತೊನಲಿ ಪಂಡದು ಗೋಳಿದ ಬೂರುನು ಪತದು ತಿರ್ತು ಜಪ್ಪೆರೆ ತೂನಗ ತಿರ್ತುಡು ಮಲ್ಲ ಒಂಜಿ ಪುಟ್ಟು ಉಗ್ಗೆಲು ತೋಜುಂಡು. ಸರಿ ತಿರ್ತಂತು ಜಪ್ಪೆರೆ ಅವಂದು ನನ್ನ ಮಿತ್ತು ಮಿತ್ತರ್ಗ ಪಂಡದು ಮಿತ್ತು ತೂನಗ ರಾಜೆ ಪತದಿನ ಗೋಳಿದ ಬೂರುನು ರಡ್ಡು ಎಲಿಕಲು ಕತ್ತೆರೊಂದುಲ್ಲ. ಐಟು ಒಂಜಿ ಕಪ್ಪು ಎಲಿ ಕುಡೊಂಜಿ ಬೊಲ್ದು ಎಲಿ. ಬೂರು ತುಂಡ ಓಡ್ದುಂಬು ನನ್ನ ಬೇಗ ಒರ ಗೆಲ್ಲು ಮಿತ್ತರಡೊಂದು ರಾಜೆ ಮಿತ್ತರ್ನಾಗ ಬೂರು ಕಡಿಯುಂಡು. ರಾಜೆ ಗುವೆಲುಗು ಬೂರುವೆ. ಗುವೆಲ್ಡು ಇತ್ತಿನ ಕಲ್ಲು ಮುಳ್ಳು ತರಂಚಿದು ಗಾಯ ಆಪುಂಡು. ಅಯ್ಯೋ ದೇವರೇ ಪಂಡಿದು ಬಾಯಿ ಅಂಗಾದು ಮಿತ್ತು ತೂನಗ ಮಿತ್ತಿಡುತ್ತಿನ ತೊಡ್ಡೆನ ಪಟ್ಟಿರ್ದು ಒಂಜೊಂಜಿ ಬೊಟ್ಟ ರಾಜನ ಬಾಯಿಗೆ ಬೂರೆ ಶುರು ಆಪುಂಡು. ರಾಜೆ ಅಡೇಗೆ ತಿಕೊನು ನಕ್ಕೆರೆ ಶುರು ಮಲ್ಪುವಿ. ನನ್ನ ಕಲ್ಲು ಮುಳ್ಳುಗಾಂಡಲ ಕಾರು ಊರ್ದು ಮಿತ್ತು ಲಕ್ಕುವೆ ಅಂದು ತೂನಗ ಮುಳ್ಳುದ ರಾಶಿ ದಾಡಿ ತೊಂಜಿ ಪೆರ್ಮರಿ ಆಯನ ಕಾರು ದಿಂಗೆರೆ ಪಂಡದು ಬಾಯಿ ಅಂಗದು ಬರ್ಪುಂಡು. ಸರಿ ನನ್ನ ಗೋಡೆ ಪರಂಕ ದಾಂಡಲ ಮಿತ್ತು ಪೋಪೆ ಅಂದು ಪನ್ನಗ ಗುವೆಲ್ದ ಅರುಟೊಂಜಿ ಪಿಲಿ ಆಯನ ತಿನ್ರೆಗಂದು ಕಾತು ಕುದೊಂದುಂಡು. ರಾಜಗ್ ನನಯಾನು ಬದುಕುಜಿ ಪಂಡದಾಪುಂಡು. ಅಪಗ ಏರ ಗುವೆಲ್ದ ಬರಿ ತಂಚಿ ಬರ್ಪಿನ ಶಬ್ದಕ್ಕೇನುಂಡು. ಅಂಚ ಬತ್ತಿನಿ ಒಂಜಿ ñಂಗ್ ಪರಪು ಐತ ಕೈಟೊಂಜಿ ಕೋಲುಪ್ಪುಂಡು. ಆ ಕೋಲುಡು ಪರಬು ಆ ಪಿಲಿನ ಗಿಡುಪುಂಡು. ರಾಜೆ ಆ ಪರಬುಡ ಪಂಪೆ ನಿನ್ನ ದಂಟ ಕೊರ್ದಾಂಡಲ ಎನನು ಮಿತ್ತು ಪಾಡ್ಲಾ ಪಂಡದು. ಆ ಪರಬು ಗುವೆಲಿಡ್ದು ಮಿತ್ತು ಪಾಡೋಡಾಂಡ ಒಂಜಿ ಶರ್ತನು ಪಾಡುಂಡು. ರಾಜಗು ಒರ ಅಲ್ತಿಡ್ದು ಮಿತ್ತು ಬರೋಡಾತುಂಡು. ಅಂಚಾದು ಶರ್ತದಾಲ ಉಪ್ಪಡು ಒರಯನನ್ನು ಮಿತ್ತು ಪಾಡ್ಲಾ ಅಂದು ಕೇನುವೆ. ನಿಕ್ ಅರ್ಧ ರಾಜ್ಯ ಕೊರುವೆ, ಕೇನಿನಾತ್ ಬಂಗಾರು ಅಷ್ಟೈಶ್ವರ್ಯ ಕೊರುವೆ ಅಂದು ಪಂಪೆ. ಪರಬು ಎಂಕ್ ಅವು ಮತ ದಾಲ ಬೊಡ್ಚಿ ಮಿತ್ತು ಬತ್ತಿ ಬೊಕ್ಕ ಈ ಏನನ್ನು ಮದ್ಮೆ ಆವೋಡು ಅಂದು ಪಣ್ಪುಂಡು. ರಾಜಗ್ ತರಗೀರುಂಡು. ಹಾ ಪಂಡು ಜಿಡ ಬದುಕೆರೆ ಸಾಧ್ಯ ಇಜ್ಜಿ. ಮದಿಮೆದ ವಿಷಯ ಬೊಕ್ಕ ತೂವೊಲೆತ ಪಂಡದು ಹಾ ಪಂಡ್ಪೆ. ಪರಬು ದಂಟೆ ಕೊರ್ದು ರಾಜನು ಮಿತ್ತು ಪಾಡುಂಡು. ರಾಜೆ ಮೆಯ್ ಕುಡ್ತುದು ಪಂಡಿ ಪಾತೆರನು ಮದತದು ಸೀದಾಲ್ತಿರ್ದು ಪಿದಡುವಿ. ಪರಬು ಕೂಡ ದಂಟೆನು ಅಡ್ಡದೀದು ಏನನ್ನು ಮದ್ಮೆ ಆಲ ಪಂಡದು ಕೇನುಂಡು. ಅವು ಪೂರ ಸಾಧ್ಯ ಇಜ್ಜಿಂದು ರಾಜೆ ಪಂಡ್ಪೆ. ಪರಬು ಕೋಪೊಡು ಕೂಡ ರಾಜನು ಗುವೆಲುಗು ನೂಕುಂಡು. ಅಂಚ ಬೂರನಗ ಜನಕ ರಾಜಗ್ ದಡಕ್ಕಂದು ಎಚ್ಚರ ಆಪುಂಡು. ಕನಟು ಎಚ್ಚರ ಆಯಿನ ರಾಜೆ ಮನದಾನಿ ಅಷ್ಟಾವಕ್ರ ಗುರುಕುಲಿನ ಲೆತ್ತದು ಸ್ವಪ್ನ ಫಲಕೇನುವೆ. ಅದಗ ಗುರುಕುಲು ಪಂಪೆರು ಬದುಕು ಪಂಡ ಉಂದುವೆ. ರಾಜೆ ಗೋಳಿದ ಬೂರುಡು ಬದುಕ ಸಾವಾ ಪಂಡದು ಪೊರ್ಂಬು ದಿನವು ಬದುಕದ ಕಷ್ಟನು ನಷ್ಟನು ಪಂಪುಂಡು. ಆ ಬೂರುನು ಕತ್ತೇರ್ನ ಆ ರಡ್ಡು ಎಲಿಕುಲು ರಾತ್ರೆ ಪಗೆಲು ಪಂಪಿನ ಕಾಲಚಕ್ರಲು. ಆ ಕಾಲಚಕ್ರದ ತಿರ್ಗಸಡು ತಿರ್ತು ಬೂರುಂಡಲ ಬಾಯಿಗು ತಿಗ ಪಂಪಿನ ಚೀಪೆದ ಸುಖ ತಿಕ್ಕುನ ಭಾಗ್ಯ ರಾಜನ ಪಾಲಿಗೆ ಇತ್ತುಂಡು. ಆ ಸುಖತ ಭಾಗ್ಯದ ಒಟ್ಟುಗೆ ಸಂಕಷ್ಟೊಲ್ಲ ಪಿಲಿ ಪೆರ್ಮರಿದ ರೂಪೊಡು ಇತ್ತ. ಆ ಮಾತಾ ಸಂಕಷ್ಟೊಲೆನು ಪಾರ ಮಲ್ಪೆರೆ ಬತ್ತಿನವೇ ಪರಬ ರೂಪದ ಪೂರ್ವ ಜನ್ಮದ ಸುಕೃತ ಫಲ. ಎಡ್ಡೆ ಬೇಲೆ ಮಲ್ತದು ಪುಣ್ಯ ಸಂಪಾದನೆ ಮಲ್ತಿತ್ತಡಲ ಐಕ್ ವಿರುದ್ಧವಾದ ಕೂಡ ನಮ್ಮ ತತ್ತದ ನಡತಡ ಕೂಡ ಸಂಕಷ್ಟ ತಪ್ಪಂದು ಈ ಕತೆಟ್ ನಂಗೆ ತೆರೆದು ಬರ್ಪುಂಡು. ತುಳುಗೇನದ ಗೊಂಚಿಲ್ದ ಇನಿತ ಎಗ್ಗೆ ಇಷ್ಟ ಆಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಅಂಚೆನೆ ನಿಗಲ್ನ ಅಭಿಪ್ರಾಯಲೆನ್ ಕಮೆಂಟೆಡ್ ತೆರಿಪಾಲೆ. ಸೊಲ್ಮೆಲು ಬಂದಲೆ.